ಬಲೆ ತುಳು ಕಲ್ಪುಗ ಪಾಠೊಲೆಗ್ ಸ್ವಾಗತ. ಇನಿತ ಪಾಠೊಲೆಡ್ ಗ್ರೀಟಿಂಗ್ಸ್ ಚಾಪ್ಟರ್ 2 ಕಲ್ಪುಗ. ನಮ್ಮ ಐಡ್ ದುಂಬು ಕನ್ನಡ ಬರುತ್ತೆ ಡಾಟ್ ಕಾಮ್ ಪೋಲೆ, ಅಲ್ಪ ಸ್ಟಾರ್ಟರ್ಸ್ ಗ್ರೀಟಿಂಗ್ಸ್ ಪೋಲೆ. ಎರಡನೇ ಪಾಠ. May God bless you. May God bless you. ದೇವೆರ್ ಎಡ್ಡೆ ಮಲ್ಪಡ್. ದೇವೆರ್ ನಿಕ್ಕ್ ಎಡ್ಡೆ ಮಲ್ಪಡ್. May God bless you. ದೇವೆರ್ ಗಾಡ್ ಬ್ಲೆಸ್ ಆಶೀರ್ವಾದ ಮನ್ಪಡ್. You ನಿಕ್ಕ್. ದೇವೆರ್ ನಿಕ್ಕ್ ಎಡ್ಡೆ ಮಲ್ಪಡ್. ಆಲ್ ದ ಬೆಸ್ಟ್ ಮಾತ ಎಡ್ಡೆ ಆವಡ್. ಆಲ್ ದ ಬೆಸ್ಟ್ ಮಾತ ಎಡ್ಡೆ ಆವಡ್. ಗುಡ್ ಡೇ ಈ ದಿನ ಎಡ್ಡೆ ಆವಡ್. ಹ್ಯಾಪಿ ಬರ್ತ್ಡೇ ಪುಟ್ಟಿ ಪರ್ಬೊದ ಶುಭಾಶಯಲು. ಪುಟ್ಟಿ ಪರ್ಬೊದ ಶುಭಾಶಯಲು. ಪುಟ್ಟಿ ಪರ್ಬೊದ ಸೊಲ್ಮೆಲು. Happy new year. Happy new year ಪೊಸ ವರ್ಷದ ಶುಭಾಶಯಗಳು ಅಥವಾ ಶುಭಾಶಯ ಅಥವಾ ಎಡ್ಡೆಪ್ಪು. ಪುಟ್ಟಿ ಪರ್ಬೊದ ಎಡ್ಡೆಪ್ಪುಲು. ಪೊಸ ಪರ್ಬೊದ ಪೊಸ ವರ್ಷದ ಎಡ್ಡೆಪ್ಪುಲು. Happy birthday. Okay, may God bless you. All the best. Good day ಹೇಳಿ. Happy birthday. Happy new year. ಪೊಸ ವರ್ಷದ ಎಡ್ಡೆಪ್ಪುಲು. ಪುಟ್ಟಿ ಪರ್ಬೊದ ಎಡ್ಡೆಪ್ಪುಲು. ಈ ದಿನ ಎಡ್ಡೆ ಆವಡ್. ಮಾತ ಎಡ್ಡೆ ಆವಡ್. May God bless you. ನಿಕ್ಕ್ ದೇವೆರ್ ಎಡ್ಡೆ ಮನ್ಪಡ್. Thank you. Next chapter ಮಾಡೋಣ. ನಮ್ಮ ಕರಾವಳಿ ಡಾಟ್ ಕಾಮ್ ವೆಬ್ಸೈಟಿಗೆ ಲಾಗಿನ್ ಆಗಿ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ. ಧನ್ಯವಾದಗಳು.